ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/8/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸುಗಂಧ ಭರಿತ ಪೂಕುಲಾಲೆ. ಶ್ರೀಕೃಷ್ಣ ನಂಬರ್ 1 ಸುಗಂಧ ಭರಿತ ಪೂವಾದುಲ್ಲೆ. ಐನೆಡ್ದವರ ಮಾತೆರೆಗ್ಲ ಮಸ್ತ್ ಪ್ರಿಯ ಆದುಪ್ಪಿರು. ಮಾತೆರ್ಲ ಕನ್ನಡ ದೀವಣುವಿರು. ಪ್ರಶ್ನೆ: ಲೌಕಿಕೊಡು ಮಧುರವಾಯಿನ ಸಂಬಂಧ ಒವ್ವಾದುಂಡು ಬೊಕ್ಕ ಅತಿ ಮಧುರ ಪಂದು ಏರೆಗ್ ಪನೊಡಾಪುಂಡು? ಉತ್ತರ: ಲೌಕಿಕೊಡ್ಲ ಸಹ ಮಧುರ ಪಂದು ಬಾಬಾಗ ಪನೊಡಾಪುಂಡು. ನಿಕುಲು ಜೋಕುಲ್ಲ ಸಹ ಪನ್ಪರು ಎಂಕ್ಲೆಗ್ ಅತಿ ಪ್ರಿಯಾತಿ ಪ್ರಿಯ ಮಧುರ ಬಾಬಾದುಲ್ಲೆರು. ಎಂಕುಲು ಅರೆಗ್ ಪ್ರೀತಿದ ಜೋಕ್ಲಾದುಲ್ಲ. ಐರ್ದು ಬೊಕ್ಕ ಶಿಕ್ಷಕರಿಗೆ ಅತಿ ಮಧುರ ಪಂದು ಪನೊಡಾಪುಂಡು. ದಾಯೆಗ್ ಪಂಡ ಶಿಕ್ಷಕರು ವಿದ್ಯೆನು ಓದವಿರು, ಜ್ಞಾನಲ ಸಂಪಾದನೆಗೆ ಮೂಲವಾದುಂಡು. ನಿಕ್ಲೆಗ್ಲ ಸಹ ಸುರುಕು ಜ್ಞಾನ ತಿಕ್ಕುಂಡು. ಗೃಹಸ್ಥ ವ್ಯವಹಾರಡಿತದು ಈ ಜ್ಞಾನನು ಧಾರಣೆ ಮಲ್ಪೊಡು ಬೊಕ್ಕ ಬೇತೆಕ್ಲೆಗ್ ಮಲ್ಪೊಡಾಪುಂಡು. ಗೀತೆ ಸೈತಂಡಲ ಇರ್ನ ಜಕೆಲುಡೆ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು. ಏಪ ಏರಾಂಡಲ ಸೈಪೆರು ಅಪಗಾಕುಲು ಕುಡಿಯರೆನ ಅಪ್ಪ ಅಮ್ಮನ ಕೈ ತಲುಪೋದು ಜನ್ಮನು ಪಡೆಪೇರು. ಅಪಗಾಕಲ್ನ ಅಪ್ಪಗು ಶುಭಾಶಯನು ಪನ್ಪೇರು. ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿದುಂಡು ಎಂಕುಲು ಆತ್ಮಲು ಅವಿನಾಶಿಯಾದುಲ್ಲ ಪಂದು. ಅಲ್ಪ ಶರೀರದ ಪಾತೆರಾದುಂಡು. ಒಂಜಿ ಶರೀರನು ಬುಡ್ದು ನನೊಂಜಿ ಶರೀರನು ದೆತೊನ್ನವು. ಅರ್ಥಾತ್ ಒರಿ ಬಾಬನು ಬುಡ್ದು ನನೊಂಜಿ ಪಂಡ ಒರಿ ಅಪ್ಪನು ಬುಡ್ದು ನನೊಂಜಿ ಅಪ್ಪನ ಕೈತಗು ಪೋಪುನಿ. ನಿಕುಲು 84 ಸಾಕಾರಿ ಅಪ್ಪನು ಪಡೆತಾರೆ. ವಾಸ್ತವಡು ನಿಕುಲು ನಿರಾಕಾರಿ ಬಾಬನ ಜೋಕುಲಾದುಲ್ಲಾರು. ನಿಕುಲು ಆತ್ಮಲು ನಿರ್ವಾಣಧಾಮ ಶಾಂತಿಧಾಮ ನಿವಾಸಿಲು. ಅಲ್ಪ ಬಾಬನ ಜೊತೆ ಮಾತೆಲ ನಿವಾಸ ಮಲ್ಪೇರು. ಐಕೆ ಆತ್ಮದ ಲೋಕ ಪಂದು ಪನ್ಪೇರು. ನಿಕುಲು ಆತ್ಮಲು ಅಲ್ಪೊಪ್ಪರು ಪನ್ನಗ ಬಾಬಲ ಸಹ ಅಲ್ಪೊಪ್ಪೇರು. ಮುಲ್ಪ ಲೌಕಿಕದ ಅಪ್ಪನ ಜೋಕ್ಲಾಯಿ ಬೊಕ್ಕ ಆಕ್ಲೆನ್ ಮರತು ಉಡ್ಪೇರು. ಸತ್ಯುಗಟುಪ್ಪುನಗ ಬಾಬನು ಏರ್ಲ ನೆನಪು ಮಲ್ಪುಜೇರು. ಬುದ್ಧಿ ತಿರ್ತುಗು ಬತ್ತು ಬುಡ್ಪುನು. ಅರೇನು ನೆನಪು ಮಲ್ಪುನಗ ಪನ್ಪೇರು ಓ ಬಾಬಾ ಬೆರೆಗ್ಲ ಬಾಬಾ ಪಂದು ಪನ್ಪು ಪನೊಡಾಪುನು. ಆರ್ಲ ಬಾಬಾದುಲ್ಲೆರು. ಲೌಕಿಕದಲ ಅಪ್ಪನು ಮುಲ್ಪನೇ ತೂಪ. ಪಾರಲೌಕಿಕ ಅಪ್ಪನ್ಲ ಲೆಪ್ಪುನಗ ದೃಷ್ಟಿ ಮಿತ್ತು ಪೋಪುಂಡು. ನಿಕುಲು ಇತ್ತೆ ಆ ಅಪ್ಪನ ಜೋಕ್ಲಾದುಲ್ಲರು. ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಸುರುಕು ಪವಿತ್ರಾದಿತ್ತ ರಾಜ್ಯ ಭಾಗ್ಯನು ಪಡೆತ. ಇತ್ತೆ 84 ಜನ್ಮಲು ಪೂರ್ತಿಯಾಂಡು. ದುಃಖಿಯಾದ ಉಲ್ಲ. ಐನೆರ್ದವರ ಬಾಬನ ನೆನಪು ಮಲ್ಪ. ಈ ವಸ್ತ್ರ ಅತನ ಶರೀರನು ಧಾರಣೆ ಧರಿಸವೊಂದು ಧರಿಸವೊಂದು ಇತ್ತೆ ತಮೋ ಪ್ರಧಾನ ಆದುಲ್ಲ. ಸುರುಕು ಆತ್ಮ ಬೊಕ್ಕ ಶರೀರ ರಡ್ಲ ಸತೋ ಪ್ರಧಾನ ಆದಿತ್ತಂಡು. ಐರ್ದು ಬೊಕ್ಕ ಆತ್ಮ ಸತೋ ರಜೋ ತಮೋಡು ಬರ್ಪುಂಡು. ಸುರುಕು ಬಂಗಾರದಿತ್ತಂಡು. ಐರ್ದು ಬೊಕ್ಕ ಬೊಳ್ಳಿ, ಐರ್ದೊಕ್ಕ ಚೊಂಬು, ಐರ್ದೊಕ್ಕ ಕರ್ಬೋಡು ಬರ್ಪಾರು. ಇಂದೆಕ್ ಆಭರಣ ಪಂಡ್ದಲ ಪನೊಡಾಪುಂಡು. ಬಂಗಾರಡು ಬೇತೆ ಲೋಹನು ಮಿಶ್ರ ಮಲ್ಪೆರತ್ತೆ. ಬಾಬಾ ತೆರಿಪೇರು ಇತ್ತೆ ನಿಕುಲು ಆತ್ಮಲು ಪತಿತಾದು ಬುಡ್ತಾರು. ಬಂಗಾರ ಕಪ್ಪು ಆತಂಡು. ನಿಕುಲು ಕಪ್ಪು ಅಶುದ್ಧವಾದುಲ್ಲರು. ನಿಖಲ್ನ ಆತ್ಮ ಸುರುಕು ಪವಿತ್ರ ಆದಿತ್ತಂಡು. ಶರೀರಲ ಪವಿತ್ರವಾದಿತ್ತಂಡು. ಇತ್ತೆ ಕೂಡ ಪವಿತ್ರವಾಯಿನ ಶರೀರ ಎಂಚ ತಿಕ್ಕೊಂಡು. ಸ್ನಾನ ಮಲ್ಪುನೆರ್ದವರ ತಿಕ್ಕೊಂಡು ದಾನೆ. ಸ್ನಾನ ಮಲ್ಪುನೆರ್ದವರ ಇಂಚಿನಲ ತಿಕ್ಕುಜಿ. ಹೇ ಪತಿತ ಪಾವನ ಬಾಬಾ ಪಂದು ಆತ್ಮ ಲೆಪ್ಪುಂಡು. ಬಾಬಾ ಪನ್ಪುನ ಶಬ್ದ ಏತೊಂಜಿ ಮಧುರವಾದುಂಡು. ಮಸ್ತ್ ಎಡ್ಡೆ ಉಂಡು. ಭಾರತಡೆ ಬಾಬಾ ಪನ್ಪುನ ಶಬ್ದ ಉಂಡು. ಜೋಕುಲು ಬಾಬಾ ಬಾಬಾ ಪಂದು ಪನೊಂದುಪ್ಪೇರು. ಎಂಕುಲು ಆತ್ಮಾಭಿಮಾನಿ ಆದು ಇತ್ತೆ ಬಾಬನ ಜೋಕ್ಲಾದುಲ್ಲ ಪಂದು ನಿಕ್ಲೆಗ್ ತೆರಿತೀನಿ. ಬಾಬಾ ಪನ್ಪೇರು ಯಾನೆ ಸುರು ಸುರುಕು ನಿಕ್ಲೆನ ಸ್ವರ್ಗಗು ಕಡಪುಡ್ದೆ. ಪಾತ್ರ ಮಲ್ತೊಂದು ಮಲ್ತೊಂದು ಇತ್ತೆ ಅಂತಿಮೊಡು ಬತ್ತದು ಮುಟ್ಟುದಾರು. ಮನಸ್ಸುಡೆ ಉಲೈಗ್ ಸದಾಕಾಲ ಬಾಬಾ ಬಾಬಾ ಪಂದು ಪನ್ಪಾರು. ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಬಾಬಾ ಬೈದೆರು ಪತಿತ ಪಾವನ ಬಾಬಾ ಬಲೆ ಬತ್ತದು ಎಂಕುಲು ಪತಿತೆರನು ಪಾವನ ಮಲ್ಪುಲೆ ಪಂದು ಮಾತೆಲ್ಲ ನೆನಪು ಮಲ್ಪೇರು. ಮಾತೆಲ್ಲ ತಮ್ಮ ತಮ್ಮ ಭಾಷೆಡೆ ಲೆಪ್ಪುವೆರು. ಏಪ ಪ್ರಪಂಚ ಪರತಾದುಪ್ಪುಂಡು ಅಪಗ ಲೆಪ್ಪುವೆರು. ಆಯ್ನೆರ್ದವರ ಅವಶ್ಯವಾದ ಸಂಗಮಿಗೊಟ್ಟೇ ಬರ್ಪೇರು ಪನ್ಪುನ ನಿಕುಲು ತೆರಿಯೊಂದಾರು. ಶಾಸ್ತ್ರೋಡು ಮಾತಾ ತರೆ ತಿರ್ತಾದು ಏತೊಂಜಿ ಬರೆದು ಬಿಡ್ತೇರು. ಪಂಡ ತರೆ ತಿರ್ತು ಮಲ್ತದು ಬರೆಯುತ್ತಾರೆ. ಪಂಡ ಉಲ್ಟಾ ಮಲ್ತು ಬರೀತೇರು. ನಿಕುಲು ಜೋಕ್ಲೆಗ್ ಪಕ್ಕ ನಿಶ್ಚಯ ಉಂಡು. ಎಂಕಲ್ನಾರು ಅತಿ ಪ್ರಿಯ ಬಾಬಾದುಲ್ಲೆರು ಪಂದು. ಅತಿ ಮಧುರ ಆದುಪ್ಪುನಾರು ಬಾಬಾದುಲ್ಲೆರು ಪಂದು ಚೀಪಾಯಿನ ಜೋಕುಲು ನಿಕುಲಾದುಲ್ಲಾರು ಪಂದು ಬಾಬಾ ಪನ್ಪೆರು. ಮಧುರ ಅತಿ ಮಧುರ ಮಧುರಾತಿ ಮಧುರ ಇತ್ತೆ ಮಧುರ ಏರಾದುಪ್ಪೆರು. ಲೌಕಿಕ ಸಂಬಂಧಡು ಸಹ ಅಪ್ಪ ಮಧುರವಾದುಪ್ಪೆರು ಇತ್ತೆ ಶಿಕ್ಷಕರಿಗೆ ಅತಿ ಮಧುರ ಪಂದು ಪನ್ಪಾರು. ಶಿಕ್ಷಕರು ಎಡ್ಡಪ್ಪೇರು ಆಂಡಲ ಓದವೇರು ಪನ್ನೊಡಾಪುಂಡು ಜ್ಞಾನನೇ ಸಂಪಾದನೆದ ಮೂಲ ಪಂಡು. ಆಯ್ನೆರ್ದವರ ಈ ಜ್ಞಾನಲ ಸಹ ಸಂಪಾದನೆಗೆ ಮೂಲವಾದುಂಡು. ಯೋಗಗು ನೆನಪು ಜ್ಞಾನಗು ತಿಳುವಳಿಕೆ ಪಂಡು ಪನ್ನೊಡಾಪುಂಡು. ನಿಕುಲು ಜೋಕ್ಲೆಗ್ ತೆರಿದುಂಡು ನಿಕುಲು ನಾವು ಸ್ವರ್ಗದ ಮಾಲೀಕಾದ ಮಲ್ತದೆ ಪಂಡು. ಆಯ್ನೆರ್ದವರ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಶಿವಬಾಬಾ ಇಂಚ ಬತ್ತೇರು ಇಂದು ಏರಿಗ್ಲ ತೆರಿದಿಜಿ. ಚಿತ್ರುಡು ತ್ರಿಮೂರ್ತಿಯರುಲ್ಲೆರು ಶಿವೆ ಮಿತ್ತುಲ್ಲೆರು ಬ್ರಹ್ಮನ ಮೂಲಕ ಸ್ಥಾಪನೆದ ಕಾರ್ಯವನ್ನು ಏರು ಮಲ್ಪವೆರು. ಮಲ್ತು ಮಲ್ಪವನಂಚಿನಾರು ಶಿವಬಾಬಾ ಆದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರನ ಮಿತ್ತು ಶಿವ ಉಲ್ಲೆರು. ಆರಾದುಲ್ಲೆರು ರಚನೆ ಆರ ರಚಯಿತ ಶಿವ ಆದುಲ್ಲೆರು. ಆರು ನಿರಾಕಾರ ಆದುಲ್ಲೆರು. ಇಂದು ಆದುಂಡು ಸಾಕಾರ ಸೃಷ್ಟಿ ಸೃಷ್ಟಿ ಚಕ್ರವಾದುಂಡು. ಇಂದು ಪುನರಾವರ್ತನೆ ಆಪುಂಡು. ಸೂಕ್ಷ್ಮತನಗು ಸೃಷ್ಟಿ ಚಕ್ರ ಪಂದು ಪನ್ಪುಜಿರು. ಈ ಮನುಷ್ಯ ಸೃಷ್ಟಿಯೇ ತಿರುಗೊಂದುಪ್ಪುಂಡು. ಬಾಕಿ ಸೂಕ್ಷ್ಮತನುಡು ಮೂಲವತನುಡು ಚಕ್ರದ ಪಾತೆರಜ್ಜಿ. ಇತ್ತೆ ಕಲಿಯುಗ ನರಕವಾದುಂಡು ಸತ್ಯಯುಗ ಆದುಂಡು ಸ್ವರ್ಗ. ಇತ್ತೆ ನರಕವಾಸಿಲೇನು ಸ್ವರ್ಗವಾಸಿಯಾದ ಏರು ಮಲ್ಪೇರು. ವಾಮ ಮಾರ್ಗೋಡು ಪೋಪು ನಿರ್ದವರನೆ ಪತಿತಾದುಪ್ಪೇರು. ದಿನ ಪ್ರತಿದಿನ ಸುಕೊಟ್ಟು ಬರೊಂದು ಪೋಂದುಪ್ಪೇರು. ಪ್ರಪಂಚ ತಮೋ ಪ್ರಧಾನ ಆದುಪ್ಪುಂಡು ಅಪಗ ಪನ್ಪೇರು ಮೊಕುಲು ಪೂರ್ತಿ ತಮೋಗುಣಿ ಬುದ್ಧಿ ಬಂದು. ಮೊಕುಲು ಮಸ್ತ್ ಸತೋ ಪ್ರಧಾನ ಬುದ್ಧಿ ತಿನಕುಲು ದೇವತಾ ಸಮಾನ ಆದುಲ್ಲೇರು ಬಂದು ಪನ್ಪೇರು. ವಾಸ್ತವಡು ದೇವತೆಲನೆ ಪೂಜೆ ಆವಡು. ಆಂಡ ಈ ಸಮಯಡು ದೇವತೆಲು ಏರ್ಲ ಇಜ್ಜಿ. ದೇಪಂಡ ಅಕ್ಲೆಡ್ಲ ದೈವಿ ಗುಣಕುಲು ಇಜ್ಜಿ. ಕ್ರಿಶ್ಚಿಯನ್ನರು ಕ್ರೈಸ್ತನು ತೆರಿಯೊಂದೇರು ಅರೆನೆ ಪೂಜೆ ಮಲ್ಪೇರು. ಆಂಡ ಭಾರತವಾಸಿಲು ಅಕ್ಲೇನ್ ದೇವಿ ದೇವತೆಲು ಬಂದು ಪಣೊಂಜೇರು. ಇಂಚಿನ ದೇವಿ ಮಸ್ತ್ ಪುದರ್ಲುಂಡು. ಇಂಚಿನ ದೇವಿ ಇಂಚಿನ ದೇವತಾ ಬಂದು ಆಂಡ ಆ ಗುಣ ಅಂತೂ ಇಜ್ಜಿ. ಯಾನ್ ನಿರ್ಗುಣಕಾರಡು ಒವ್ವೆ ಗುಣ ಇಜ್ಜಿ ಪಂದು ಗಾಯನಲ ಮಲ್ಪೇರು. ಆಂಡ ಆತ್ಮ ಏರ್ನ ಎದುರುಡು ಪನ್ಪುಂಡು ಬಾಬನ ಎದುರುಡು ಪನ್ಪುಣ ಪನೊಡತ್ತೆ. ಬಾಬನ ಮರತು ಪೋ ಸಹೋದರನ ಪಿರವುಡು ಪೋಪೇರು. ಪಂಡ ಬಾಬನ ಮರತದು ಸಹೋದರನ ಪಿರವುಡು ಪೋಪೇರು. ಬ್ರಹ್ಮ ವಿಷ್ಣು ಶಂಕರ ಸಹೋದರಾದುಲ್ಲೆರತ್ತೆ. ಅಕ್ಲೆರ್ದ ಎಂಚಿನಲ ತಿಕ್ಕುಜಿ. ಸಹೋದರನ ಪೂಜೆ ಮಲ್ತೊಂದುಪ್ಪೇರು. ತಿರ್ತುಗು ಬೂರೊಂದು ಪೋಪೇರು. ಇತ್ತೆ ನಿಕ್ಲೆಗಂತೂ ಬಾಬರ್ದ ಆಸ್ತಿ ತಿಕ್ಕುಂಡು. ಬಾಬನ ಏರ್ಲ ತೆರಿಯೊಂದಿಜೇರು. ಬಾಬನ ಸರ್ವವ್ಯಾಪಿ ಬಂದು ಪನ್ಪೇರು. ಅರೆ ಬಾಬನ ಪುದರು ಪಂಡು ಬುಡ್ಪೇರು. ಆರಂತೂ ನಾಮರೂಪರ್ದು ಭಿನ್ನ ಪಂದು. ಅರೆ ನಿಕುಲು ಒಂಜಿ ಕಡೆ ಅಖಂಡ ಜ್ಯೋತಿ ಸ್ವರೂಪ ಪಂದು ಪನ್ಪರು. ಕುಡ ಭಿನ್ನವಾದುಲ್ಲೆರಂದು ಎಂಚ ಪನ್ಪರು. ಇನ್ನೆಲ್ಲ ತೆರಿಯುವರು. ಕಾನೂನುದ ಅನುಸಾರ ಮಾತೆಲ್ಲ ತಮೋ ಪ್ರಧಾನ ಆವಡೆ ಆಪುಂಡು. ಐದು ಬೊಕ್ಕ ಏಪ ಬಾಬಾ ಬರ್ಪೇರು ಅಪಗ ಮಾತೆಲ್ಲ ಸತೋ ಪ್ರಧಾನ ಆದು ಮಲ್ಪೇರು. ಆತ್ಮಲ ಅವಶ್ಯವಾದ ಪವಿತ್ರ ಆವಡು. ಮಾತ ಆತ್ಮಲು ಬಾಬನ ಜೊತೆಟು ಉಪ್ಪುನಂಚಿನ ಆದುಂಡು ಉಲ್ಲೆರು. ಹೊಸ ಪ್ರಪಂಚನೇ ಪರತ್ ಪ್ರಪಂಚ ಆದು ಪೋಡಾಪುಂಡು. ನಿಕ್ಲೆಗ್ ತೆರಿದುಂಡು ಎಂಕುಲಿತ್ತ ಬಾಬನ ಜೋಕುಲಾದುಲ್ಲ ಪಂಡು. ಬಾಬಾ ಬೈದೇರು ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ಮಲ್ಪೇರು. ಯಾನು ಬ್ರಹ್ಮನ ಶರೀರದ ಆಧಾರನು ದೇತನು ಪಂಡು ಬಾಬಾ ಪನ್ಪೇರು. ಭಾಗ್ಯಶಾಲಿ ರಥೊಡ್ಲ ಸವಾರಿ ಮಲ್ಪೆ. ರಥೊಟು ಅವಶ್ಯವಾದ ಆತ್ಮ ಉಪ್ಪುಂಡತ್ತೆ. ಭಗೀರಥನೆ ಗಂಗೆನು ಕಂತೆರು ಪಂಡು ಪನ್ಪೇರು. ಇತ್ತೆ ಗಂಗೆ ಜಟೆರ್ದು ಎಂಚ ಬರ್ಪೇರು ಬರ್ಪುಂಡು. ಮುಲ್ಪ ಬೆಟ್ಟೊರ್ದು ಸಿಹಿ ಆಯಿನ ಅತನ ಚೀಪಾಯಿನ ನೀರು ಬರ್ಪುಂಡು. ಸಾಗರಡ್ದು ಮೋಡುನು ಜಿಂಜ ಒಂದು ಐದು ಬೊಕ್ಕ ಬರ್ಸ ಬರ್ಪುಂಡು. ಇತ್ತೆತ್ತೆ ವಿಜ್ಞಾನದ ಶಕ್ತಿರ್ದು ಸಾಗರದ ನೀರುನು ಚೀಪೆ ಆದ್ ಎಡ್ಡೆ ನೀರಾದ್ ಮಲ್ಪೇರು. ಪ್ರಕೃತಿದ ಮೋಡಲು ಏತು ಬರ್ಸನು ಕೊರ್ಪುಂಡು. ಏತೊಂಜಿ ನೀರು ಬರ್ಪುಂಡು ಪ್ರವಾಹ ಬರ್ಪುಂಡು. ಈತೊಂಜಿ ನೀರು ಒಲ್ಪೊರ್ದು ಬತ್ತುಂಡು. ಮೋಡಲೇ ಸೆಳೆ ಉಂಡು ಪಂಡ ಮೋಡಲೇ ಆಕರ್ಷಣೆ ಮಲ್ಪುಂಡು. ಬಾಕಿ ಇಂದ್ರ ಇಂಚಿನಕುಲು ಏರ್ಲ ಇಜ್ಜಿ. ಸುರುಕು ಮೋಡಲು ಜಿಂಜಿದು ಐದು ಬೊಕ್ಕ ಬರ್ಸೋನು ಬರ್ಪುಂಡು. ವಾಸ್ತವಡು ಇಂದು ಆದುಂಡು ಜ್ಞಾನದ ಬರ್ಸ. ಇಂದು ತಿಳುವಳಿಕೆಯಾದುಂಡತ್ತೆ. ಇಂದೆರ್ದು ಇಂಚಿನಾಪುಂಡು ಪತಿ ತೆರೆದು ಪಾವನಾಪ ಗಂಗಾ ಜಮುನಾ ನದಿ ಸತ್ಯಯುಗೊಟ್ಲ ಒಪ್ಪುಂಡು. ಪನ್ಪೇರು ಕೃಷ್ಣಲ ಸಹ ಆಟ ಪಾಠ ಇಂಚಿನನ್ನು ಮಲ್ತೊಂದಿತ್ತೇ ಪಂಡು. ವಾಸ್ತವಡು ಆ ರೀತಿ ಒವ್ವೆ ಪಾತೆರೆ ಜಲ್ಪಂತು ಕೃಷ್ಣನ ಪಾಲನೆ ಮಸ್ತ್ ಎಚ್ಚರಿಕೆರ್ದಾಪುಂಡು. ದೇಪಂಡ ಮಸ್ತ್ ಎಡ್ಡೆ ಪೂತಲೆಕ ಉಪ್ಪೇತೆ ಪೂಲ ಸಹ ಏತೊಂಜಿ ಪ್ರಿಯ ಆದಪ್ಪುಂಡು ಪೂರ್ದೆ ಸುಗಂಧನು ದೆಪ್ಪೇರು ಮುಳ್ಳುರ್ದು ಏರಾಂಡಲ ಸುಗಂಧನು ದೆಪ್ಪೇರು ದಾನೆ ಇಂದು ಆದುಂಡು ಮುಳ್ಳುದ ಕಾಡು ನಿರಾಕಾರ ಬಾಬಾ ಪನ್ಪೇರು ಯಾನು ಬತ್ತದು ಗಾರ್ಡನ್ ಆಫ್ ಫ್ಲವರ್ ಪೂತ ತೋಟ ಮಲ್ಪೆ ಐನೆರ್ದವರ ಬಬುಲ್ನಾಥ ಪಂದು ಪುದರ್ ದೀಪೇರು ಬಬುಲ್ ಮುಳ್ಳುನು ಪೂವಾದು ಮಲ್ಪೇರು ಐನೆರ್ದವರ ಮಹಿಮೆ ಮಲ್ಪೇರು ಮುಳ್ಳುನು ಪೂವಾದು ಮಲ್ಪುನ ನಾಥ ಪಂದು ಅಂಚಿನ ಬಾಬನ ಜೊತೆ ಏತು ಪ್ರೀತಿ ಇಪ್ಪೊಡು ಲೌಕಿಕ ಬಾಬಾ ಇತ್ತುಂಡಲ ಆತ್ಮ ಪಾರಲೌಕಿಕ ಬಾಬನ ನೆನಪು ಮಲ್ಪುಂಡು ದೇಪಂಡ ದುಃಖಿಯಾದುಂಡು ಇದು ಸಹ ಆಟವಾದುಂಡು ನಿಕುಲು ಅರ್ಧ ಕಲ್ಪೊಡ್ದು ನೆನಪು ಮಲ್ತೊಂದು ಬೈದರು ಅಕುಲು ಬೈದಿನೆರ್ದವರನೇ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು ಇತ್ತೆಂಕುಲು ಬೇಹದ್ದುದ ಬಾಬಾಗು ಜೋಕುಲಾದುಲ್ಲ ಪಂದು ನಿಕ್ಲಿಗೆ ತಿಳಿದಿಂಡು ಎಂಕುಲ ಸಂಬಂಧ ಲಾಕ್ನ ಜೊತೆಟುಂಡು ಲೌಕಿಕದ ಜೊತೆಲ ಉಂಡು ಎನ ನೊರಿಯನ್ನು ನೆನಪು ಮಲ್ಪುನೆರ್ದವರ ಪಾವನಾಪರು ಪಂದು ಬೇಹದ್ದುದ ಬಾಬಾ ಪನ್ಪೇರು ಬೇರು ಲೌಕಿಕ ಅಪ್ಪ ಆರು ಪಾರಲೌಕಿಕ ಅಪ್ಪ ಅದುಲ್ಲೇರು ಪಂದು ಆತ್ಮಗೂ ತಿಳಿದಿಂಡು ಆತ್ಮಲ ಪಾರಲೌಕಿಕ ಅಪ್ಪನು ಲೆಪ್ಪುಂಡು ಎಂಚ ಭಗವಂತೆವು ಗಾಡ್ ಫಾದರ್ ಪಂದು ಏಪ ಬಾಬಾ ಇಲ್ಲಲೇ ಕುಲ್ದುಪ್ಪುನಗ ಕುಡ ಓ ಗಾಡ್ ಫಾದರ್ ಪಂದು ದಾಯಗು ಲೆಪ್ಪೇರು ಆತ್ಮ ಆ ಅವಿನಾಶಿ ಬಾಬನ ನೆನಪು ಮಲ್ಪುಂಡು ಆರು ಏಪ ಬತ್ತದು ಹೊಸ ಪ್ರಪಂಚನ ರಚನೆ ಮಲ್ಪೇರು ಇಂದಿನ ನಿಕುಲು ಇತ್ತೆ ತೆರಿಯೊಂದರು ಖಂಡಿತ ಪನ್ಪೇರು ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆದಿ ಸಂಗಮಯಗೊಟ್ಟು ಬರ್ಪೇರು ಪಂಡು ಕಲಿಯುಗತ್ತ ಆಯಸ್ಸನ್ನು ಲಕ್ಷಾಂತರ ವರ್ಷ ಪಂದು ಪಣದು ಬಿಡ್ಪೇರು ಮನುಷ್ಯರು ಭಗವಂತನ ಪಡೆಯರೆಗೋಸ್ಕರ ಏತೊಂಜಿ ತಿರುಗೊಂದುಲ್ಲೇರು ಮಾತೆರ್ದಲ ಹೆಚ್ಚ ಭಕ್ತಿನ ಏರು ಮಲ್ಪೇರು ಅಕ್ಲೆಗ್ ಸುರುಕು ತಿಕ್ಕೊಡಾಪುನತ್ತೆ ಸುರುಸುರುಕು ಭಕ್ತಿನ ನಿಕುಲು ಸುರು ಮಲ್ತೊಂದುಪ್ಪಾರು ಪಂದು ಬಾಬಾ ತೆರಿಪೇರು ನಿಕ್ಲೆಗ್ ಸುರುಕು ಜ್ಞಾನ ತಿಕ್ಕೊಡಾಪುಂಡು ನಿಕ್ಲು ಸುರುಕು ಅಸುರಿ ಗುಣತ್ತಿನಕ್ಲಾದುಲ್ಲರು ಇತ್ತೆ ನಿಕ್ಲು ದೈವಿ ಗುಣತ್ತಿನಂಚಿನ ದೇವತೆಲ ಉಂಡುಲ್ಲರು ಈ ತೊಂಜಿ ಶ್ರೇಷ್ಠ ಸ್ವರ್ಗಗು ನಿಕುಲೆ ಮಾಲಿಕಾಪರು ಅಲ್ಪದ ಪ್ರತಿಯೊಂಜಿ ವಸ್ತುಲ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು ನಿಕುಲು ಮಸ್ತ್ ಮಲ್ಲ ವ್ಯಕ್ತಿಲಾದುಲ್ಲರು ನಿಕ್ಲೆಗಾದ ಅಲ್ಪ ವಜ್ರ ವೈಡೂರ್ಯದ ಮಹಲ್ ನಿರ್ಮಾಣ ಆಪುಂಡು ಓಡೆ ಮುಟ್ಟ ನಿಕುಲು ಬ್ರಾಹ್ಮಣರಾದ ಪೂಜೋರೋ ಅಡೆ ಮುಟ್ಟ ಶಿವಬಾಬರ್ದ ಆಸ್ತಿ ದಿಕ್ಕುಜಿ ಶೂದ್ರರ ಆಸ್ತಿನ ಪಡೆಯರೆ ಸಾಧ್ಯ ಇಜ್ಜಿ ಇಂದು ಯಜ್ಞವಾದುಂಡತೆ ಇಂದೆಟು ಅವಶ್ಯವಾದ ಬ್ರಾಹ್ಮಣರು ಸದಾ ಯಜ್ಞನು ಬ್ರಾಹ್ಮಣರ ರಚನೆ ಮಲ್ಪಿರು ಶಿವಗ ರುದ್ರ ಪಂಡಲ ಪನುಡಾಪುಂಡು ಐನಿರ್ದವರ ಇಂದು ರುದ್ರ ಜ್ಞಾನ ಯಜ್ಞವಾದುಂಡು ರುದ್ರ ಶಿವಬಾಬನೇ ಈ ಜ್ಞಾನ ಯಜ್ಞನು ರಚನೆ ಮಲ್ತದಿರು ಭಕ್ತಿ ಪೂರ್ಣವಾನಗ ಯಜ್ಞನು ರಚನೆ ಮಲ್ಪಡಾಪುಂಡು ಭಕ್ತಿ ಮಾರ್ಗೋಡು ಮನುಷ್ಯರು ಯಜ್ಞನು ರಚನೆ ಮಲ್ಪಿರು ಸತ್ಯಗೊಟ್ಟು ದೇವತುಲು ಏಪಲ ಯಜ್ಞ ಇಂಚಿನೇನು ರಚನೆ ಮಲ್ಪುಜಿರು ಆಂಡ ಇಂದು ಆದುಂಡು ರಾಜಸ್ವ ಅಶ್ವಮೇಧ ಅವಿನಾಶಿ ರುದ್ರಜ್ಞಾನ ಯಜ್ಞ ಶಾಸ್ತ್ರೋಡ್ಲ ಈ ಪುದರ್ದ ಗಾಯನ ಉಂಡು ಭಕ್ತಿ ಬೊಕ್ಕ ಜ್ಞಾನ ಅರ್ಧ ಅರ್ಧ ಆದುಪುಂಡು ಭಕ್ತಿ ರಾತ್ರಿಯಾದುಂಡು ಜ್ಞಾನ ಪಗೆಲಾದುಂಡು ಇಂದೇನು ಬಾಬಾ ತೀರಿಪೋರು ಸದಾಕಾಲ ಬಾಬಾ ಬಾಬಾ ಪಂದು ಪನ್ಪೇರು ಬಾಬಾ ಇಂಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪುನಂಚಿನಾರ ಆದುಲ್ಲೇರು ಅತಿ ಪ್ರಿಯ ಬಾಬಾ ಆದುಲ್ಲೇರು ಅರೆರ್ದಲ ಹೆಚ್ಚ ಪ್ರಿಯ ಪ್ರಪಂಚಡು ಏರ್ಲ ಇಜ್ಜಿ ಬಾಬಾನು ಅರ್ಧಕಲ್ಪ ನೆನಪು ಮಲ್ಪರು ಆ ಬಾಬಾಗ ಎಂಕುಲು ಜೋಕ್ಲಾದುಲ್ಲ ಪಂದು ಇತ್ತೆ ತೇರಿದುಂಡು ಬಾಬಾ ಪನ್ಪೇರು ಗೃಹಸ್ಥ ವ್ಯವಹಾರಡಿತದು ಬಾಬನ ನೆನಪು ಮಲ್ಪಲೇ ಪಂಡು ಮಾತೆರ್ಲ ಮುಲ್ಪ ಒಪ್ಪೆರ ಸಾಧ್ಯ ಇಜ್ಜಿ ಹಾ ಆ ಬಾಬನ ಕೈತಲು ಉಪ್ಪೊಲಿ ವಾ ಬಾಬಾ ಅರ್ನ ಪುದರ್ ಶಿವಬಾಬನ ಕೈತಲು ಒಲ್ಪ ಉಪ್ಪರು ಪರಮಧಾಮುಡು ಅಲ್ಪ ಮಾತ ಕೇವಲ ಆತ್ಮಲು ಉಪ್ಪೇರು ಮೂಲಂತ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಮುಲ್ಪ ಎಂಚ ಉಪ್ಪೆರೆ ಸಾಧ್ಯ ಮುಲ್ಪ ನಿಕುಲು ಜೋಕುಲು ಜ್ಞಾನವನ್ನು ದೇತನುಡು ಇಂದು ವಿದ್ಯೆ ಅದುಂಡತೆ ಏರಾಂಡಲ ತಿಕ್ಕಿಯರ ಡಾಕ್ಲಿಗೆ ತೆರಿಪಲೆ ನಿಕ್ಲಿಗೆ ರಡ್ ಜನ ಅಪ್ಪ ಉಲ್ಲೇರು ಅಲೌಕಿಕ ಬೊಕ್ಕ ಪಾರಲೌಕಿಕ ದುಕ್ಕೊಡು ಪಾರಲೌಕಿಕ ಅಪ್ಪನೇ ನೆನಪು ಮಲ್ಪಡಾಪುಂಡು ಇತ್ತೆ ಆ ಅಪ್ಪ ಬೈದೇರು ಅತಿ ಪ್ರಿಯ ಶಿವಬಾಬಾ ಆದುಲ್ಲೇರು ಕೃಷ್ಣಲ ಸಹ ಮಾತೆರೆಗ್ಲ ಪ್ರಿಯ ಆದುಲ್ಲೆ ಆಂಡ ಶಿವಬಾಬಾ ನಿರಾಕಾರ ಆದುಲ್ಲೇರು ಬೊಕ್ಕ ಕೃಷ್ಣನು ಸಾಕಾರಿ ಆದುಲ್ಲೆ ಕೃಷ್ಣಗ್ ಮಾತೆರ್ನಲ ಅಪ್ಪ ಆದುಲ್ಲೇರು ಪಂಡ್ ಮಾತೆರ್ನಲ ಅಪ್ಪ ಆದುಲ್ಲೇರು ಪಂಡ್ ಪನ್ಪುಜೇರು ఆయన ವಿಶ್ವದ ಮಾಲೀಕ ಆದುಲ್ಲೆ ಆ ರೀತಿ ಮಲ್ಪುನಂಚಿನಾರ ಶಿವ ಆದುಲ್ಲೇರು ರಡ್ಡು ಜನ ಪ್ರಿಯ ಆದುಲ್ಲೇರು ಆಂಡ ರಡ್ಡು ಜನಟು ಹೆಚ್ಚ ಪ್ರಿಯ ಏರಾದುಲ್ಲೇರು ಶಿವ ಪಂದು ಪನ್ಪೇರು ಶಿವನೇ ಕೃಷ್ಣನ ಆ ರೀತಿ ಮಲ್ಪೇರು ಬಾಕಿ ಕೃಷ್ಣ ಎಂಚಿನ ಮಲ್ಪೆ ಎಂಚಿನಲ ಮಲ್ಪುಜೇರು ತಮೋ ಪ್ರಧಾನ ಆತ್ಮಲೇನು ಬಾಬನೆ ಬತ್ತದು ಸತೋ ಪ್ರಧಾನ ಮಲ್ಪೇರು ಆಯ್ನಿರ್ದವರ ಆರ್ನನೆ ಗಾಯನ ಆಪುಂಡತ್ತೆ ಕೃಷ್ಣನು ಬಾಲೆ ಅದುಲ್ಲೆ ఆయన ನೃತ್ಯ ಇಂಚಿನ ತೋಜಿಪವೇರು ಶಿವಬಾಬಾ ವಾ ನೃತ್ಯ ಮಲ್ಪೇರು ನಿಕುಲು ಮಾತೆರ್ಲ ಪಾರ್ವತಿಯರು ಆದುಲ್ಲೇರು ಬಂದು ಬಾಬಾ ತೆರಿಪವೇರು. ಶಿವ ಅಮರನಾಥ ನಿಕುಲೆಗ್ ಕಥೆನು ತೆರಿಪಾಂದುಲ್ಲೇರು. ಬೇತೆ ಏರ್ಲ ಪಾರ್ವತಿಯರು ಇಜ್ಜೀರು. ಅರ್ಜುನನು ಒರಿಯತ್ತು ನಿಕುಲು ಮಾತೆರ್ಲ ಅರ್ಜುನರಾದುಲ್ಲರು. ದ್ರೌಪದಿರು ನಿಕುಲು ಮಾತೆರ್ಲ ಆದುಲ್ಲರು. ಏರು ವಸ್ತ್ರ ಹೀನ ಆದು ಮಲ್ಪೆರೋ ಅಕುಲೇ ದುಶ್ಯಾಸನ ಆದುಲ್ಲೇರು. ಅಪಗಲೆಪ್ಪೆರು ಬಾಬಾ ಎಂಕಲ್ನ ರಕ್ಷಣೆ ಮಲ್ಪುಲೇ ಪಂಡು. ಬಾಬಾ ಪನ್ಪೆರು ಜೋಕ್ಲೆ ಏಪಲ ವಿಕಾರಡು ಪೋಡ್ಚಿ ಪಂಡು. ಏಪ ದ್ರೌಪದಿನ ವಸ್ತ್ರಹೀನ ಮಲ್ಪೆರೆ ಸುರು ಮಲ್ಪೆರೋ ಅಪಗ ಕೃಷ್ಣನು 21 ಸೀರೆನು ಕೊರಿಯೆ ಪಂದು ತೋಜ್ಪವೇರು. ಇತ್ತೆ 21 ಸೀರೆನು ತುತ್ತಿಯರೆ ಸಾಧ್ಯದಾನೆ. ಇಂದು ಸಹ ಒಂಜಿ ರೀತಿ ಆಟ್ ಗೊಬ್ಬುನು ತೋಜ್ಪವೇರು. ಕೃಷ್ಣನ ಮಿತ್ತಿರ್ದು ಸೀರೆನು ಕೊರೊಂದು ಪೋಪೆ. ಇತ್ತೆ 21 ಸೀರೆನು ಎಂಚ ತುತ್ತಿಯರೆ ಸಾಧ್ಯ. ವಾಸ್ತವಡು ಅರ್ಥಲ ಇಂದುವೇ ಆದುಂಡು. ಬಾಬಾ ವಿಕಾರಿಯಾಪುನೇರ್ದವರ ಈ ರೀತಿ ರಕ್ಷಣೆ ಮಲ್ಪೇರು. ನಿಕುಲು 21 ಜನ್ಮ ಏಪಲ ವಿಕಾರಿಯಾದ ಪೂಜಾರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರಿಯಾತಿ ಪ್ರಿಯ ಮಾತಾ ಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಆಂತರ್ಯಡು ಬಾಬಾ ಬಾಬಾ ಪಂದು ಪನ್ನೊಂದು ಬಾಬನ ಸಮಾನ ಮಧುರ ಆದು ಪೊಡಾಪುಂಡು. ಆತ್ಮಾಭಿಮಾನಿ ಆದು ಪೊಡಾಪುಂಡು. ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರಡಾಪುಂಡು. ರಡ್ಡು ಅತಿ ಪ್ರಿಯವಾಯಿನ ಬಾಬನು ನೆನಪು ಮಲ್ಪುಲೆ ಅವಶ್ಯವಾದ ಪಾವನ ಆದು ಪೊಡಾಪುಂಡು. ನೆನಪುದ ಅಗ್ನಿರ್ದ ವಿಕಾರದ ಪಾಪನು ದೆತ್ತದು ಸತ್ಯ ಬಂಗಾರು ಆವಡು. ವರದಾನ ಬೆಟ್ಟದ ಲೆಕ್ಕಂತಿನ ಪಾತಿರನುಲ ಸಹ ಬಾಬಾ ಪನ್ಪುನ ಒಂಜಿ ಶಬ್ದದ ಸ್ಮೃತಿತ ಮೂಲಕ ಪರ್ತಿಯಾದ ಮಲ್ಪುನಂಚಿನ ಸಹಜ ಯೋಗಿ ಭವ. ಸಹಜ ಯೋಗಿಯಾದ ಪೊಡಂದಿತ್ತಂಡ ಒಂಜಿ ಶಬ್ದನು ನೆನಪು ದೀವನ್ಲೆ. ಎನ್ನ ಬಾಬಾ ಆತೆ ಒವ್ವೆ ಪಾತೆರ ಬರಡು ಹಿಮಾಲಯ ಬೆಟ್ಟೊರ್ದುಲ ಮಲ್ಲಾದುಪ್ಪಡು ಅಂಡ ಬಾಬಾ ಪನ್ಲೆಕ್ಕನೆ ಬೆಟ್ಟಲ ಪರ್ತಿಯಾದ ಬುಡ್ಪುನು. ಕಲ್ಲಾಂಡಲ ಒಂತೆ ಗಟ್ಟಿ ಕಠಿಣ ಆದುಪ್ಪುನು. ಪರ್ತಿ ಮೃದು ಬೊಕ್ಕ ಹಗುರ ಆದುಪ್ಪುನು. ಐನೆರ್ದವರ ಏತೆ ಮಲ್ಲ ಪಾತೆರ ಪರ್ತಿದ ಸಮಾನ ಆದು ಬುಡ್ಪುನು. ಪ್ರಪಂಚದಕುಲು ತುಯ್ಯರಡ ಪನ್ಪೆರು ಇಂದು ಎಂಚಾಪುಂಡು ಬೊಕ್ಕ ನಿಕುಲು ಪನ್ಪರು ಇಂದು ಇಂಚಾಪುಂಡು ಪಂಡು. ಬಾಬಾ ಪನ್ಲೆಕನೆ ಇಂದು ಇಂಚ ಮಲ್ಪುಲೆ ಪಂದು ಬುದ್ಧಿಡು ಟಚ್ ಆಪುಂಡು. ಅಪಗ ಸಹಜವಾದ ಅದು ಬುಡ್ಪುಂಡು. ಇಂದುವೇ ಸಹಜ ಯೋಗಿ ಜೀವನ ಆದುಂಡು. ಸ್ಲೋಗನ್ ಪ್ರೇಮದ ಸಾಗರಡು ಲವಲೀನಾದುಪ್ಪುನ ಗಸದ ಕೈತಲ್ದ ಸಮಾನ ಬೊಕ್ಕ ಸಂಪನ್ನ ಭವದ ವರದಾನಿ ಆಪರು. ಅಚ್ಚ ಓಂ ಶಾಂತಿ.